ನಿಕಲ್ನ ಮೊಬೈಲ್ ಪುನಂಚಿನ ಟ್ವಿಟರ್ ಆ್ಯಪನ್ನು ಸುರುಕು ಓಪನ್ ಮಾಡ್ತೀವಿ. ಓಪನ್ ಮಲ್ತಿಗೊಕ್ಕ ನಿಕಲಿಗೆ ರೈಟ್ ಸೈಡ್ ತಿರ್ತಡ್ ಒಂಜಿ ಬ್ಲೂ ಕಲರ್ ಸರ್ಕಲ್ ತೋಜಿತ್ತುಲೆ ಐದು ಪ್ಲಸ್ ಮಾರ್ಕ್ ಉಂಡು ಅವಿನ ಕ್ಲಿಕ್ ಮಾಡ್ತಲೆ ಮುಲ್ಪ ನಿಕಲು ಟ್ವೀಟ್ ಬರಡೆ ನೀ ಕ್ಲಿಕ್ ಮಾಡ್ತಿಗೊಕ್ಕ ವಾಟ್ಸ್ ಹ್ಯಾಪನಿಂಗ್ ಬಂದ್ ಬರ್ಪುಡು ಅಲ್ಪ ನಿಕಲು ಟ್ವೀಟ್ ಬರೆಯೋಡು ನಿಕಲು ದಾದ ಬೋರ್ಡ್ ಬರೆಯೋಳಿ ಎಂತ ಸುರುಕಾದ ನಮ್ಮ ಅಭಿಯಾನದ ಹ್ಯಾಶ್ ಟ್ಯಾಗ್ ಬರೆಯಕ ತುಳು ಒಫಿಷಿಯಲ್ ಇನ್ KA_KL ತುಲೆ ಬರೆಯ ಅವಿನ ಬೊಕ್ಕ ನಮಕ್ ದಾದ ಪನರೆಂಡು ದಿನ ದಾದ ಬನೆಯರುಂಡು ಅವಿನ ಬರೆಯೋಡು ಇತ ಎಕ್ಸಾಂಪಲ್ ಅದೊಂದು ತುಳುನಾಡು ಪೊರ್ಲು ಬಂದು ಬರುತ್ತೆ ಅವಿನ ಬೊಕ್ಕ ನಮಕ್ ಎಟ್ ಪಾರ್ದು ಎರಿಗೆ ಟ್ಯಾಗ್ ಮಾಡ್ಬಾರುಂಡು ಅಕಲೆ ಟ್ಯಾಗ್ ಮಾಡ್ಬೋದು ನೆನಪದಿಲ್ಲ ಮಿತ್ತಡು ಹ್ಯಾಶ್ ಟ್ಯಾಗ್ ಬರಿನಾಗ ಅವು ಕರೆಕ್ಟ್ ಬೋರ್ಡು ಸ್ಪೆಲ್ಲಿಂಗ್ ಮಿಸ್ಟೇಕ್ ಆದವನ್ನಿ ಈ ತಾಯಿ ಇವಾಗ ನಮಕ್ ರೈಟ್ ಸೈಡ್ ಮಿತ್ತಡು ಟ್ವೀಟ್ ಬಂದೊಂದಿಲ್ಲ ಬ್ಲೂ ಕಲರ್ ಅದನ್ನ ಕ್ಲಿಕ್ ಮಾಡ್ಕೊಳ್ಳಿ ಕ್ಲಿಕ್ ಮಾಡಿದ ಕೂಡಲೇ ನಿಕಲ ಟ್ವೀಟ್ ಹಾಕೊಂಡು ನಿಕಲು ಎದಕ್ಕೆ ಟ್ವೀಟ್ ಮಾಡ್ತಾ ಇರ್ತದೆ ಅಕಲೆ ಟ್ವೀಟ್ ಹಾಕೊಂಡು